ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆರ್ಲ ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ. ಇನಿ ಎಂಕುಲು ಇತ್ತೆ ಬತ್ತಿನ ಬಾಲ್ ತೊಟ್ಟಿಲ್ ಹಿಡ್ದು ಯಾನ್ ಬಾಲ್ ತೊಟ್ಟಿದ ವೀಡಿಯೋ ಆಲ್ರೆಡಿ ಪಾಡ್ದಿಪ್ಪುವೆ. ಆಯ್ತಾ ನೆಕ್ಸ್ಟ್ ವೀಡಿಯೋ ಉಂದು ಬಾಲೆ ತೊಟ್ಲಲೆ ಬರ್ರೆ ಬಾಲ್ ತೊಟ್ಲತ್ತು ಬಾಲ್ ತೊಟ್ಲ ಆಲ್ರೆಡಿ ಆತುಂಡು. ಅಂಚ ಇತ್ತೆ ಇನಿ ನಾಯಿನ್ ಬುಡ್ತುಜಿ ಕೋಡೆದ ಗೊತ್ತುಂಡತೆ ಚಿರತೆದ ಕತೆ. ಅಂಚ ಇನಿ ಕೊಟ್ಯ ಪೂರ ಕ್ಲೀನ್ ಆತುಂಡು ಎಂಕಲ್ನ. ಅಂಚ ಇನಿ ರಾತ್ರೆ ನಾಯಿನ್ ಕೊಟ್ಯಾಡ್ ಕಟ್ಟುನು ಕೋಡೆ ಉಲಾಯಿ ಕಟ್ಟುದತೆ. ಉಲಾಯಿ ಕಟ್ಟುಂಡ ಐಕ್ ಪಂಡ ಗೊತ್ತುಜತೆ ಉಲಾಯಿ ಕಟ್ಟುದು ಕೋಡೆದಾಲ ಮಲ್ಲೆಜ್ಜಿ ಓಕೆ ಇತ್ತೆ ಉಲಾಯಿ ಕಟ್ಟುದಿತ್ತುಂಡು ಅಲ್ಪನೆ ಇತ್ತೆ ದಾಲ ತೊಂದರೆ ಕೊರ್ತುಜಿ ಒರ 10 ಗಂಟೆಗೆ ಒರ ಕೊರಿತಿದೆ. ಅಂಚ ಇನಿ ಬುಡ್ರೆಲ್ಲ ಬುಡ್ತುಜಿ ಮುಲ್ಪ ಕಂಗದ ಮುದೆಲ್ಡ್ ಕಟ್ಟುದೆ ಅಲ್ಲಿ ಐಕಿತ್ತೆ ಬುಲ್ಪು ಎನನ್ ಬುಡ್ಪು ಜ್ವರತ್ತ ನಿಕ್ಲು ಎನ ಬುಡ್ಪು ಜ್ವರತ್ತ ಅಂದು ಆಯ್ನ ಬಂಜಿಲ ಸರಿ ಇಜ್ಜಿ ಕಾಂಡೆ ಪೂರ ಪಜಿರ್ತಿನ ಅಂತೆ. ಅಂಚ ಇನಿ ದೊಡ್ಡಮ್ಮ ಉಲ್ಲೆರ್ ಈ ನಂಬೆ ಪೋಯ್ ಪೋಯ್ ಐಟ್ ಉಂಡ ನೀರು ಬಾ ಕಾರು ಗೊಂಜಿ ತಾಗುಂಡು ಗುರು ಪರ್ಕಿ ಉಂಡಂಬ ಐಟ್ ಪೋಯ್ ಅವ್ಲು ಉಂಡು ಅವ್ಲು ನೀರುಂಡು ಅಲ್ಲ ಅಲ್ಲ ನೆಕ್ಕ ಬಿಟ್ಟುಲ್ಲಿ ಒಕ್ಕುದು ತೆಪ್ಪುಗೊನಾರೆ ಒಂಜಿ ಅಭ್ಯಾಸನೆ ಆತುಂಡು ದಾಲ ಇತ್ತುಂಡ ಕೊನೊಪುನ ಗೊಬ್ಬುನು ಬುಂಡೆ ಇತ್ತೆ ಬಜ್ಜಿ ಕನ್ಪಿ ಮಾಮಿನಲ್ತ ತೋಟೊಡ್ದು ಅಜ್ಜಿ ಕಾಂಡೆ ಪನೊಂತೇರಿ ಮೂಜಿ ದಿನ ಆಂಡ್ ಬಜ್ಜೆ ಖಾಲಿ ಆಂಡ್ಗೆ ಮೂಜಿ ಬಜ್ಜೆ ಇಲ್ಲ ಸಂಕುಲೆ ನಗ್ಗಿಂತುಲೆ ನಾಕ್ ಬುಡೋಡು ಬುಡೋಡು ಬುಡು ಎನನಿ ಬುಡು ದಾಯ ಪತೊಂದಿನಿ ಬುಡು ಟಕ್ ಐನ ಗ್ಯಾರೇಜಿ ತುಲೆ ತುಲೆ ಅಗ್ಗಿಂತುಲೆ ಅಗ್ಗಿ ಅಗ್ಗಿ ನೀರು ಸಂಕೊಲೆ ಸಂಕೊಲೆ ಅಗ್ಗಿ ನೀರು. ನೆಟೇನೆ ಉಂಡಾವು ಆಯೆ ಅಂಚಿ ಪೂರ ಪೋಪೆತ ಗುಡ್ಡೆಗ್ ಅಪ್ಪ ಪೋಡಿಗೆ ಅಲ್ಪ ಯಾನ್ ನಿಕ್ಲೆ ತೋಜಾಜ್ಜತ ಒಲ್ಪ ಅಂದ್ ಯಾನ್ ಇತ್ತೆ ಬುಡ್ತೆ ಅಂಚ ದಾಲ ಪೋವಯೆ ಯಾನ್ ತೋಜಾವೆ ನಿಕ್ಲೆ ತೋಜಾನಗ ಬರಂದತ್ತ ಚಿರತೆ ಕೋಡೆ ಆತೆ ಆಜರೆ 7 ಗಂಟೆನ ಇತ್ತೆ 6 ಗಂಟೆಗೆ ಕತ್ತಲೆ ಆಪುಂಡತೆ. ಅಂಚ ಅವು ನೆಟೆ ಇತ್ತುನಿಗೆ ಆ ಗುಹೆ ಉಂಡತೆ ಐತೊಲೈ ಪೋತಿನಿ ನೆಟೆ ಇತ್ತುನಿಗೆ ಕುಲೊಂದು ಮಾರ್ಗೋಡೆ ಆರು ಗಾಡಿಡೆ ಬನ್ನಾಗ ಅಲ್ಪಡ್ದು ಮಿತ್ತುರ್ದು ಬನ್ನಾಗ ಅರೆಗು ಪೋಡಿಗೆ ಅಣ್ಗೆ ಪಿರ ತಿರ್ಗಾರ್ಲಾಪುಜತೆ ಒಂದೊಂಥರ ಡೌನ್ ರೋಡು ನೆಟೆ ಇತ್ತೇನಿಗೆ ನೆಟೆ ಇತ್ತಿ ನಾವು ಆರು ಎಕ್ಸಲೇಟ್ರ್ ಅಂತ ಜೋರು ಮಂತೇರಿಗೆ ಇಂಚ ಅಪಗ ಅವು ಇಂಚಿ ಬತ್ತದು ನೆಟೆ ಉಲಾಯಿ ಪೋಂಡಿಗೆ ಈಗ ಒಂದುಂಡತೆ ಅಲ್ಲೇ ಒಟ್ಟೆದ ಲೆಕ್ಕ ಐತ ಉಲಾಯಿ ಪೋಂಡಿಗೆ ನೆಟೇನೆ ಇತ್ತೀನಿ ಪಂಡ ಎಂಕಲ್ನ ಇಲ್ಲ ನೆಟೇನಲ್ಲಿ ಪೋಟಿಗೆ ಪುಡಿನಿ ಹಾಂ ದೊಡ್ಡಮ್ಮನ ಕುಲುಲ್ಲಿ ಬತ್ತೇನಾ ಪೂರ ಬೆಚ್ಚ ಮಂದಿಯೇ ಕಜ್ಪು ದಾದ ಪಂಡ ದೊಡ್ಡಮ್ಮ ಪಂಡ ಎಂಕಲ್ ಇನಿ ಪೋಯಿನಿ ದೊಡ್ಡಮ್ಮನಿಲ್ಲಡೆ ದೊಡ್ಡಮ್ಮ ಗುರೆಂಕೆರೆ ಉಡ್ತಿ ದೊಡ್ಡಮ್ಮಲ್ಲೇರು ಅರ್ನಡೆ ಅರ್ನ ಮಗನ ಬಾಲೆದ ಬಾಲೆ ತೊಟ್ಲಲ್ಲೇ ಪಾಡ್ರೆ ಅಂಚ ಆರೆ ಕಜ್ಪು ಪೂರ ಕಂತು ಕೊರ್ದು ಕಡಪುರ್ದೆರ್ ಅಂಚ ಅವೇ ಉಂಡು ಯಾನಿಕ್ಲೆ ತೋಜಾವೆ ಒಂದು ಕೋರಿದ ಉಂಡು ಬೊಕ್ಕ ಒಂದು ಕೋದ ಸಾರು ಉಂಡು ಸೊ ಬೊಕ್ಕ ಮೀನು ಉಂಡವೆ ಕೈದಿನ ಬಂಗುಡೆ ಸೊ ಇನಿ ಕಜ್ಪು ಉಂದುವೆ ಹಿಂಗ್ ಏನೋ ಹೊರತ ಪೂರ ಬೇಲೆ ಆತುಜಿ ಒಂತೆ ದೊಡ್ಡಮ್ಮಗ್ ಉಂಡು ಬೇಲೆ ಅಂಚ ಯಾನ್ ಪಿದಡ್ನಿ ಇತ್ತೆ ಲೇಟ್ ಆಂಡ್ ಮಸ್ತ್ ಸೊ ಇನಿ ದೊಡ್ಡಮ್ಮ ಉಲ್ಲೇರು ಮೂಲೆ ಚ ಯಾನ್ ಇತ್ತೆ ಪಿದಡೊಂದುಲ್ಲೆ ಬರ್ಪೆ ಅಂದ್ ಯಾನ್ ಶಾಪ್ ಬತ್ತದ ಬೇಲೆ ಪೂರ ಆಂಡ್ ಹೊರತೆ ಎಲ್ಲ ಇತ್ತೆ ತಿಂಡಿ ರೊಟ್ಟಿ ಮಂತಿತ್ತೆ ಕಾಂಡೆ ಕಾಂಡೆ ದಾಲ ಯಾನ್ ವೀಡಿಯೋ ಪೂರ ಮನ್ಪೊಡು ನಿನ್ನ ಲಕ್ಕನಗನೆ ಲೇಟ್ ಗೊತ್ತುಂಡು 5 ಗಂಟೆ ಲಕ್ಕಿನಿ ಬೊಕ್ಕ ಆಯಿಜಿ ಬೇಲೆ ಬೇಲೆ ಎಲ್ಲ ಪೂರ ಆತಿಜಿ ದೊಡ್ಡಮ್ಮ ಪಂಟೇರಿ ಇಪ್ಪಡು ಬೊಕ್ಕ ಮನ್ಪ ಅಂದ್ ಸೊ ಬೇಲೆ ಪೂರ ಅಂಚನೆ ಅರ್ಧಂಬರ್ಧ ಇತ್ತುಂಡು ಒಂಜಿ ಕಜಿಪ್ ಮಂತುಂಡು ಬೊಕ್ಕ ಒಂಜಿ ರೊಟ್ಟಿ ಮಂತುಂಡು ಆತೆ ಅಂಚ ಅಂಚ ಇತ್ತೆ ರೊಟ್ಟಿನ ಪತ ಐತೆ ತಿಂಡ್ರೆಲ್ಲ ಪುರ್ಸೊತ್ತಿತ್ತಿಜಿ. ಅಂಚ ಇನಿ ಒಂಜಿ ಎಲಿ ಬೂರ್ದಿತ್ತುಂದು ಗೊತ್ತುಂಡು. ಎಲಿ ಪಂಡ ಒಂಜಿ ಮ್ಯಾಟ್ ದೀಪೆರ್ ಗಮ್ಮುದ ಲೆಕ ಬಜೀ ನರಕ್ಕವು ಮಾತ್ರ. ಯಾನ್ ವೀಡಿಯೋ ಮನ್ಪುಗಂದೆನ್ನಿ ಅವು ಐಟ್ ನರಕ್ಕಲ ಮಂತಿದ್ದಿತ್ತು. ಐನ್ ತೂದು ಎಂಕಿ ನರಕ್ಕ ಅಣ್ಣನ ನಿಕ್ಲೆ ತೋಜಂಡ ನಿಕ್ಲೆಗ್ಲ ನರಕ್ಕವು. ಐಕ್ ಯಾನ್ ತೋಜಾಯಿಜಿ. ಐನ್ ಆಯ್ ಬೊಕ್ಕ ಸೆಲೊಂದ ಒರಿ ಎಲ್ಯ ಹುಡುಗಿ ದೆತ್ತುದು ಅಂಚ ದಕ್ಕುಂಡು. ಅವೊಂಜಿ ಇಂಚ ಪ್ಯಾಡದ ಲೆಕ ಬರ್ಪುಂಡು ಗಮ್ಮದ, ತಿಕ್ಕುಂಡು ಮೆಡಿಕಲ್ಡ್ ಪೂರ ಎಲಿಕ್ ದೀಪುನ. ಅವು ಐತ ನಡುಟು ಒಂಜಿ ತಿಂಡಿ ದೀವೊಡು. ತಿಂಡಿ ದೀಂಡ ಅವು ತಿಂಡಿನ್ ತಿಂಡ್ರೆ ಪೋಪುಂಡತೆ. ಅಪಗ ಆ ಗಮ್ಮುಡು ಅವು ಸ್ಟಿಕ್ ಆಪುಂಡು, ಅಂಟಾಪುಂಡು. ಐಕ್ ಅಂಚಿಲ ಪೋರೆ ಆಪುಜಿ, ಇಂಚಿಲ ಪೋರೆ ಆಪುಜಿ. ಅಂಚ ಅವು ಐನ್ ಪೂರ ಅಗಿದಗಿದ್ ದೀದಿತ್ತುಂಡು. ದಾದನ ನೆಲಕ್ ದಾದನ ಆತುಜಿ. ದುಂಬು ಪೂರ ದೀಪೆರ್ ನೆಲಟ್ ಫುಲ್ಲು ಗಮ್ ಆಪುಂಡು. ಬೊಕ್ಕ ಐನ್ ದೆಪ್ಪೊಡು. ಪುಣ್ಯ ಇನಿ ದಾದ ನೆಲಟ್ ಒಂಚೂರು ಆದಿತ್ತುಂಡು. ಐನ್ ಇಂಚ ಒರೆಸ್ನಗ ಪೋಂಡು. ಅಂಚ ಅವೊಂಜಿ ಇನಿ ಒಂಜಿ ಎಲಿ ಬುಡ್ದುಂಡು. ಅತ್ತ ಮೂಲು ದಾದ ಉಂಡು ಎಲಿ ಒಂಜಿ ಸ್ವೀಟ್ದ ಅಂಗಡಿಡ್ ಅಂಚಿತ್ತಿನ ಅಂಗಡಿಡ್ ಆಂಡ ಅಂದ್ ಒಂಜಿ ಎಲಿ ಇಪ್ಪುಂಡು. ಮೂಲು ಐಕ್ ದಾದ ತಿಂದ್ರೆ ತಿಕ್ಕುಂಡು. ಈ ಫಿಶ್ದ ಫುಡ್ ಉಂಡತೆ ಫುಲ್ ಅವೇ ತಿಂದು ಮುಗಿತುಂಡು. ಉಂದು ಮಂತುದು ಐತ ಕುಪ್ಪಿನ ಒಟ್ಟೆ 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 ಮಂತುಂಡು. ಅಂಚ ಕೋಡೆ ಒಲ್ಲ ದನಿ ದೀತು ನಾನು. ಕೋಡೆ ದನಿ ಒರಿಯೇ ಇತ್ತೆರ ತೇಯರಿಗೊಲ್ಲ ಎಲ್ಲಿ ತೋಜಿಣ ಅಂದ್. ಅಂಚ ಅಂಚ ಇತ್ತೆ ಯಾನ್ ರೊಟ್ಟಿ ತಿನ್ಪೆ ಬೊಕ್ಕ ತುಕನ ನಾನು. ಬೊಕ್ಕ ಯಾನ್ ಕೋಡೆ ಕ್ಯೂ ಎನ್ ಎ ಕ್ವಶನ್ ಆ್ಯಂಡ್ ಆನ್ಸರ್ದ ವೀಡಿಯೋ ಪಾಡ್ದಿತ್ತೆ. ಮಾತೆರ್ಲ ಕಮೆಂಟ್ ಬಂದರು. ಆ ಕಮೆಂಟ್ ತೂನಗ ಎಂಕೆ ಆಂಡ್ ಯಾನ್ ಪಾಡೋಡು ಇತ್ತುಂಡ ಒಂದು ಒಂದು ಪಂಡ ಒಂಥರ ನಿಕುಲು ಪೂರ ಬೇಜಾರು ಮಂತೊಂಡರ ಅಂದ್. ಎಂಕ್ ಎನ್ನ ವೀಡಿಯೋ ನಿಕುಲು ಪೂರ ಬೇಜಾರಾರೇ ಬಲ್ಲಿ. ನಿಕುಲು ಪೂರ ಖುಷಿ ಆವಡು, ಖುಷಿ ಇಪ್ಪಡತೆ. ಅಂಚ ಅಂಚ ನನ ತಿಂಡಿ ತಿನ್ಕ ಬೊಕ್ಕ ತೂಕ. ಕೋಡೆ ಕೋಡೆ ಬಯ್ಯಡೆ ಅಂದ್ ಸ್ಟಾರ್ಟ್ ಮಂದ. ಕೋಡೆ ಚಿರತೆ, ಕೋಡೆ ಚಿರತೆನ ಪೋಡಿದೆ. ಎಂಕಲ್ ದಾದ ಮಂತ ಗೊತ್ತುಂಡೆ? ಟಾಮಿನ್ ಯಾನ್ ಬಂಡತೆ ಯಾನ್ ಕೊಟ್ಯಾಡ್ ಪಂಡತೆ ಯಾನ್ ಕೊಟ್ಯಾಡ್ ಕಟ್ಟುವೆ ಅಂದೆ ಚಿರತೆ ಉಂಡೊಂದು. ಬೊಕ್ಕ ಕೊಟ್ಯಾಡ್ ಕಟ್ಟಿಜಿ, ಇಲ್ಲದುಲಯ ಕಟ್ಟಿಯ ಮುರಣಿ ಕಟ್ಟಿದ್ಲೆಕ್ಕಾನೆ. ದಾಲ ಆಯನ ತೊಂದರೆ ಇಜ್ಜಿ. ಇಲ್ಲದುಲಯ ದಾಲ ಮನಿ ಪಂದ್ ಜೆತೋನೆ ಕಾಂಡೆ ಮುಟ್ಟಲ್ಲ. ಕಾಂಡೆ ಒಂಜಿ ಲಕ್ಕನಾಗ ಕುಯ್ ಕುಯ್ ಮನ್ಪೆದ ಪಂಡ ಐಕ್ ಪಿದಾಯಿ ಪೋಡಿಪ್ಪುನತ ಐಕ್. ಅಂಚ ಇಲ್ಲದುಲಯ ಕೋಡೆಲ್ಲ ಕಟ್ಟುದನು. ಇತ್ತಾಗ ಅವು ಮುರಣಿ ಬಾರಿ ಪೋಡಿಗೆ ಎಂಕ್. ಎಂಕ್ ಬಾಕಿಲ್ದದ್ದು ಪಿದಾಯಿ ಪೋರನೆ ಪೋಡಿಗೆ. ದಾಯೆ ಇಲ್ಲದ ಬರೀಟುಂಡು ಬಂತಾರತ. ಏತು ಪೋಡಿದೆ ಗೊತ್ತುಂಟ ಯಾನ್? ಬಜೀ ಪುಕ್ಕೆಲು. ಅಂಚ ಅಂಚ ಕೋಡೆ ರಾತ್ರೆ ಅಂಚ ಬಂತ. ಇಲ್ಲದುಲಯ ಕಟ್ಟುತ್ತ ಟಾಮಿನಿ. ನಾನು ಇನಿ ತೂವೊಡು ದಾದ ಮನ್ಪುನು. ಇತ್ತೆ ಪಾಪ ಏನು ಬುಡ್ರೆಲ್ಲ ಇಜ್ಜಿ. ಅಂಚ ಕೊನೊದು ಕಟ್ಟುನು ಒಲ್ಪ ಆಂಡಲ. ಬೊಕ್ಕ ಪತಂ ಬರ್ಪು. ಇತ್ತೆ ಮಧ್ಯಾಹ್ನ ಮಧ್ಯಾಹ್ನ ಉಣಸು ಪೂರ ಆದು ಇತ್ತೆ 3 ಗಂಟೆ ಆಂಡ್. ಬೊಕ್ಕ 3 ಗಂಟೆ ಆಂಡ್. ಎಂಕ್ಲು ರೀಲ್ಸ್ ಮನ್ಪುಗ ಅಂದೊಂಜಿ ಪ್ಲ್ಯಾನ್ ಪಾಡೊಂದುಲ್ಲ. ಅಂಚ ರೀಲ್ಸ್ ಮನ್ಪರೆ ಜನ ಇಜ್ಜಿ. ಅಂಚ ಜನ ಮಲ್ಪರೆ ಜನ ಉಲ್ಲೆರ್, ಮೊಬೈಲ್ ಪತ್ತರೆ ಜನ ಇಜ್ಜಿ. ಅವೇ ಮೊಬೈಲ್ ಪತ್ತುನ ಶೂಟ್ ಮನ್ಪರೆ ಜನ ಇಜ್ಜೆರ್. ಅಂಚ ಎಂಕ್ಲು ಇತ್ತೆ ಮಿತ್ತ್ ಪೋವೊಂದುಲ್ಲ. ಮಿತ್ತ್ ಪೋದು ಅವ್ಲು ಜನ ಇತ್ತೆರ್ನಲ್ಲ ಬತ್ತದು ಬೊಕ್ಕ ರೀಲ್ಸ್ ಮನ್ಪುವ, ಪಾಡುವ. ತೂಲೆ ನಿಕಲ್ ಇನ್ಸ್ಟಾಗ್ರಾಮ್ ಒಂಥರ ಬತ್ತೆರ್ ಜನ ತಿಕ್ಕಿಯರ್ ಎಂಕ್ಲಿ. ಪಿರಡುಂದಿರತ್ತೆ ಯಾರೇ ಫುಲ್ ಅದೇ. ಅರ್ನ ಶಾಪ್ ಇಪ್ಪುನು ಅವುಲವೇ ಅರ್ನ ಚಪ್ಪಲ್ ಮೂಲು ನಾಡುವೆರ್ ಇಡೀಕ. ಗೈಸ್, ಇತ್ತೆ ತುಲೆ ಎಂಕ್ಲೆಗ್ ಒಂಜಿ ಸರ್ಪ್ರೈಸ್ ಆದ್ ಒರಿ ಬೈದೆರ್. ಅರ್ ಇಡೆಗ್ ಶಾಪ್ಗ್ ಬರ್ತೀನಿ. ಅಂಚ ತುಲೆ ಏರ್ ಬೈದೆರ್ ಅಂದ್. ತುಲೆ ಕಾಮಿಡಿ ಕಿಲಾಡಿದ ಮನೀಶರ್ ಬೈದೆರ್. ನಮಸ್ಕಾರ. ಬೊಕ್ಕ ಪಲ್ಲೆ. ಬೊಕ್ಕ ಪನೊಡಿ, ಯಾನೊಂಜಿ ಡ್ರೆಸ್ ತೇಪರಂದ್ ಬತ್ತನ. ಅವ್ಲು ಇತ್ತೆ ಎನ್ನ ಸೈಜ್ ಇಜ್ಜಿ. ಯಾನ್ ಚಪ್ಪಲ್ ಸೈಜ್ ಬನ್ನೆ ಒರ್ಂಬ ಅವತ್ತೆ ಮಿಸ್ ಆದ್ ಬನ್ನಿ. ಡ್ರೆಸ್ ಸೈಜ್ ಇರುವ ಅಲ್ಪ ಬನ್ಯ. ಒರ್ಂಬ ಅಂಚಿ ಇಂಚ ಐನಿ. ಯಾರು ಏಕಡೆ ಚಪ್ಪಲ್ದ ಮಂಡಿ ಇತ್ತೆ, ಡ್ರೆಸ್ ದ ಮಂಡಿಗೆ ಬತ್ತೆ ಎಂ ಸೈಜ್ ಇಜ್ಜಿತ್ತೆ. ಅರೆಗೆ ಆಕ್ಚುಲಿ ಕುರ್ತಾ ಪೊಡಿತ್ತಂಗೆ ಇಜ್ಜಿ ಜಾಸ್ತಿ ಕಲೆಕ್ಷನ್. ನಾರ್ಮಲ್ ಶರ್ಟ್ ಮಾತ್ರ ಉಪ್ಪಿನಿ. ಅಂಚ ಬೊಕ್ಕ ಅವತ್ತಿಂದ ಅಶ್ವಿತಾ. ಅಶ್ವಿತ. ಏರ್ ಮಾತ ಮೇರ್ ಒಂಜಿ ಚಾನಲ್ ತೂವೊಂದುಲ್ಲಾರ, ಅಶ್ವಿತಾ ಪೂಜಾರಿ ವ್ಲಾಗ್ಸ್ ಉಂಡು. ಐನ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಬೆಲ್ ಬಟನ್ ಗಂಟೆನ್ ಟೈ ಒತ್ತುಲೆ. ಓಕೆ, thank you. Video ಬರ್ತೀರಿ ಇತ್ತೆ ಬತ್ತು ಪೋಯರ. ಅಶ್ವಿತ ಫುಲ್ ಖುಷಿ. ಅರೆ ದಾದ ಪಾತೆರೊಡು ಗೊತ್ತಾವಂದಿಜ್ಜಿ. ಯಾನ್ ಇಂಚ ಫಸ್ಟ್ ಟೈಮ್ ಒರಿ ಅಂತ ತಿಕ್ಕುನು ಪಂಡ ಇಂಚ ಆಕ್ಟರ್ಸ್ ನಕ್ಲೆನ್ ಪೂರ ಇತ್ನೆಟ್ ಒರಿ ಎಡಲ ಸೆಲ್ಫಿ ಪೂರ ಗೆತ್ತೊಂದಿಜ್ಜಿ. First ಯಾನ್ಲ ಅತ್ತೆ, first, first. Selfie ಗೆತ್ತೊಂದಿ. ಅಂಚ. ಅಂಚ. ಅಂಚ ಮಸ್ತ್ ಖುಷಿ ಆವೊಂದು. ಖುಷಿ ಆಣಿ ಅನ್ ಅಲ್ಪರ್ದಿಲ್ಲ ಆಗಿ. ಅರ್ನ ದನಿ ಇತ್ತೆರ್ ಮೇರೆಗ್ ದಾದ ಆಂಡ್ ಉಂದು ಎನ್ನೆ ಏರ ದಾನ್ನ. ಮನುಷ್ಯರು ಬೈದಿರು ಕೂಡ ಆರ್ ಪನ್ಪುಂಡು ಮನುಷ್ಯ ದಾನಿಷ ಅತ್ತಿ ಮನುಷ್ಯರು. ಏರ್ ಆರ್ ಅಣ್ಣನ ಬಲ್ಲ. ಅತ್ತಾರು ಕೂಡ ಆಕಾಶ ಉಲ್ಲೆರ್ ಆರು. ತೂದಿತ್ತೆ ರೀಸೆಂಟ್ ಅದಲ್ಲ ವೀಡಿಯೋ ತೂದಿತ್ತೆ. ಅರ್ನ ಯೂಟ್ಯೂಬ್ ತೂದಿತ್ತಾರೆ, ಯೂಟ್ಯೂಬ್ ಉಲ್ಲೆರು. ಅಂದಂದು ವ್ಲಾಗ್ ಮಲ್ಪೇರ ಅಲ್ಲ. ಅಂಚ. ಅಂಚ. ಒಂಜಿ ಬೈ- ಅಶ್ವಿತಲ್ಲಿ ಎತ್ತೊಂದಿಲ್ಲ ಬಲ್ಲೆ ಬಲ್ಲೆ. ಆರ್ ಆಕ್ಚುಲಿ ಇಡೇ ಬರ್ತೀನಿ ಯಾನ್ ಪಾಪ ಹೋದ ಅಶ್ವಿತಲ್ಲಿ ಎತ್ತುನಿ. ಅರ್ ಬೊಕ್ಕ ತಾರೆ ಎಂಟ್ರಿ ಆಯಿ. ಆ ಅಲ್ಟಿ ಅಂತೂ ಇಯ್ಯನೆ ರೋಡ್. ತೂಯಾರಾ? ಗಾಡಿ ಪಾರ್ಕಿಂಗ್. ಮೇರ್ ಬತ್ತ ಬಲೆ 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 ಉಲ್ಲೇರಾ. ಯಾನ್ ಏರನ್ ಬೊಕ್ಕ ಯಾನ್ ನೆಟೆ ಬರ್ಪುನ ತೂಯೆ ಯಾರ್ ಅರೆನ್ ತೂದು ದಡಂ ಬಡಂ ಬೈದೆ ಸೀದಾ ಬಲ್ತೊಂಜ. ರಿಯಲ್ ಆದ್ ತೂಪುಲ್ಲ ಮೊಬೈಲ್ ತೂನ ತೂಪುನ ಮಸ್ತ್ ಡಿಫ್ರೆನ್ಸ್ ಇದೆಲ್ಲ. ಅಂದ. ಆರಿಂಚ. ರಿಯಲ್ ಟಾರ್ ಶೋಕ್ ಉಲ್ಲೇರು. ಅಂದ್ ಮೊಬೈಲ್ ಉಂಚ ಬೇತನ ತೋಜುವೆರ್. ಅತ್ತ ಎಂಕ್ ತೂಜುರಾ? ಎಂಕ್ ಒಂಚೂರು ಚೇಂಜ್ ತೋಜಿ. ಅರ್ನ ಕೂಜೆ ಎಲ್ಲಾರು ಕಟ್ಟುತ್ತಾರೆ ಅನ್ನದ ಉದ್ದ ಉಂಡು. ಅಂಚ. ಬತ್ತೇರು ಆಂಡ್. ಪೋಯೆ. ಖುಷಿ. ಎಂಕ್ಲೆ ಗೊಜ್ಜಿ ಖುಷಿ ಅಂಡ ಅರೆ ದಾಲ ತಿಕ್ಕಿಜಿ. ಬಯ್ಯಾಂಡ 5 ಗಂಟೆ ಜೋರು ಬರ್ಸ ಇತ್ತೆ ಬರ್ಸ ಬರೊಂದುಂಟು ಪಿತ್ತಾಡ್ರ ಆನಗ. ಅಯ್ಯೋ, ಫುಲ್ ಚಂಡಿ ಅಲ್ವಾ, ಫುಲ್ ಅರಳ್ ಬೀಜಿಂಡ ಆ ಡಾಲ್ ಫುಲ್ ಇತ್ತತ್ತ ಪಿದೈ ಆಂಡಲ ಒಂತೊಂತು ಚಂಡಿ. ಪಿಲೈ ಬರ್ಸ ತೋಜಾವೆ ಅನ್ನಿಗೆ ಆಂಡ 5 ಗಂಟೆ ಆಂಡ ಏನು ದನಿ ಓಲ ಬರ್ಸ ತಿಕ್ಕದು ಬಿಡ್ತೇರ. ಇಲ್ಲಿ ಬರ್ಸ ಗಾಳಿ ಉಂಡು ಎಂಗಲ ಅಲ್ಪ ಬೋರ್ಡ್ ಬೂಡ್ದುಂಡು ಇತ್ತೆ ಬಿತ್ತದು. ಪೋಡೆ ಚಳಿ ಆಪು ಚಳಿ ಬರ್ಸ ಇತ್ತನೆ ಬರೋಡ ಯಾನ್ ಪೋರೆನೆಗ ಕೊಡೆ ಉಂಡಂಚ ಮುರಣಂಜಿ ತೋಜದೆ ತುಲೆ ಪಚ್ಚೆ ಕಲರ್ದ ಕೊಡೆ. ಆ ಕೊಡೆ ಯಾನ್ ಮೂಲೆ ದೀಪುಂದ ಬಂಡ ಮುಲ್ಪಡ್ದು ಪೋನಾಗ ಬರ್ಸೈತೆ ನೈನ್ ಬತ್ತಾರ್ಪು ಇಲ್ಲಡ್ದು ಬನ್ನಾಗ ಬರ್ಸೈತೆ ನೇರ್ನ ಕೊಡೆ ಬತ್ತಾರ್ಪುಡು ಅಂಚ ಮಂತದೆ. ಅಂಚ ಅದ ಒಂಜಿ ಕೊಡೆ ಇತ್ತುಂಡು ಐನ್ ಇನಿ ಕೊನೊಂಡ ಎಲ್ಲ ಕನಾವಡು ಬೊಕ್ಕ ಈಚಿಂದ ಬಂಗ ಎಲ್ಲ ಕೂಡ ಬಯ್ಯಡು ಬರ್ಸ ಬತ್ತುಂಡ ಅಂಚ. ಓಕೆ, ಅನ್ನ ಪಿಲ್ಲಡ್ನು ಬೊಕ್ಕ ತೂಕ ಇಲ್ಲಡೆ ಪೋಯ್. ಬತ್ತೆ ಇಲ್ಲಡೆ ಬನ್ನಗ ಫಸ್ಟ್ ತುಲೆ ಪೂಜೆ ಬಸ್ ಇಜ್ಜಿ ಅಂಕಲ್ನ ಡೈಲಿ ಬರ್ಪುನ ಬಸ್ ಇಜ್ಜಿ ಆಯ್ತಾ. ನೆಕ್ಸ್ಟ್ the bus ವಾ ರಶ್ ವಾ ಕಾರ್ ಪಾಡ್ರೆ ಜಾಗ ಇತ್ತಿಜಿ. ಕೂಜಲ್ ಪೂರ ಒಡ್ರಾಸ್ ಅಂಚಿಂಚಾತ ಚಿಡ್ಕ ಇಟ್ಟೊಂಜಿ ಒಂದುಂಡು ಒಂದು ಮುಲ್ಪಡ್ದು ಒಂದು ದೊಡ್ಡ ಮನ ತರಕಾರಿ ಪೂರ ಅವಳು ಪಂದಿದ್ದು ಪೋದಿತ್ತೆರಿಗೆ ಚಪತಂಬತ್ತೆ ಅಂಚು ಬಸ್ ಮಸ್ತ್ ಬರ್ಸ ಬೈದಂತುಲೆ ಗಾಳಿಗೆ ಮುಳಿಕಲು ಪೂರ ಅಡ್ಡ ಅಡ್ಡ ಬೂರ್ದ ಮಸ್ತ್ ಗಾಳಿ ಇತ್ತು ಬರ್ಸ. ಅಂಚ ಮರಿಯಲ್ಲ ನಲ್ಲ ಮುಗೀತಿಚ್ಚಿ. ಅಂಚ ಇನ್ನಿತಲ್ಲ ಆಗುಡಂಜಿ ಮನುಷ್ಯರು ಬರ್ತೀನಿ ಇಟ್ಟು ಒಂತೆ ಒಂದ ಒಂಥರ ಏನ ಒಂಜಿ ಲಾಗ್ ಒಂಜಿ ಏರ ಗೆಸ್ಟ್ ಬತ್ತಿಲೆಕ. ಅಂಚ ಇತ್ತೆ ಪೋತು ಈ ದೊಡ್ಡ ಮದಾನ್ವೇರು ಕಾಂಡೆ ಅರ್ಧಂಬರ್ಧ ಬೆಲೆ ಅದಿತ್ತು ನಿನ್ನ ದಾದ ಮಂತೊಂದು ತುಕ ಮೇನ್ ಕಟ್ಟದ ಬತ್ತೇರಿಗೆ ತುಲೆ ಕೊಬ್ಬದಿತ್ತು ಬಕ್ಕ. ನಿದ್ರೆ ದಾಲ ಬೇಲ ಅಂತಿಜೆ. ಅಂದ್. ದಾಲ. ಅರಂಚ ಪನ್ಪುಂಡು ಮಾತ್ರ ಅವೆ ಪೂರ ಬೆಲೆ ಬಂತು ಇದಿಪ್ಪೇರಿ ಅಂದ್ ಬಂದಾಗ. ಇಜ್ಜಿ ದಾಲ ಅಲ್ದು ದಾಲ ಅಲ್ದು. ಇದ್ರೆ. ಈಗ ನಿದ್ರೆ ದಾಯ ಕೈಯ ಕಡೆ ಜೇತುದ್ರೆ 10 ಪತ್ತೊಂಜಿ ಅಂತ ನಿದ್ರೆ ಒಂಜಿ ಅರ್ಧ ಗಂಟೆ ನಿದ್ರೆ. ಅರ್ಧ ಗಂಟೆ ಆತೆ ಅದೇ ನಿದ್ರೆ ಅನ್ನೋ ಅದಂದೇನು ಊರು ಅಂಡ. ಅವುಗೆ ಉರು ಅದೇ ಓಡೆಲ್ಲ ಕೊಯ್ಜಾತ. ತುಲೆ ಕತ್ತಲೆ ಅಂಡು ಈನ ದೀಪ ದೀಲಾಗೆ ಈನ ದೀಪ ಉಲ್ಲ ಬಲಿ ಕತ್ತಲ ಕತ್ತಲೆ ಅಂಡು. ಬೇಲೆ ಯಾ ಪಂಜೆನೆ ಬೇಲೆ ಪೂರ ಮಂತಿತ್ತೇರು ಕಜ್ಪ್ ಮಂತಿತ್ತೇರು ನುಪ್ಪುಲ ಬೆಚ್ಚ ಮಂತಿತ್ತೇರು ಇನಿ ರಾತ್ರಿ ದಾಲ ಬೇಲೆ. ಮರ್ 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 ಮಾಮಿ ಹಸಿ ತಗಲ. ಅಂಚ ಇತ್ತಾರು ಇನಿ ಅಡೆ ಪೋಪೇರು ದೊಡ್ಡಮ್ಮನ ಅಡೆ ಪೋಪೇರು ಕುಲ್ಲಾರೆ ಬೊಕ್ಕ ಎಲ್ಲ ಕಂಡ ಬರ್ತಾರೆ. ಅಲೆ ಮೇರ್ ದೊಡ್ಡಮ್ಮ ಏಪಲ್ಲ ವೀಡಿಯೋಡ್ ಬರ್ಪೇರ ಆರ್ ದೊಡ್ಡಮ್ಮನ ಅಡೆ ಪೋದುಲ್ಲೇರು ಕುಲ್ಲಾರೆ. ಅಂಚ ಇತ್ತೆ ಕತ್ತಲಾಣಿ ಇತ್ತೆ ಪಿದಾಡಿಯರು. ಬಾಯ್ ಪನ್ನಿ ಪೂರ. ಬಾಯ್ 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 ಬಾಯ್. ಅಲ್ಪ ಇಂದು ಪಾಡ್ದೆರ್, ಬೀದಿ ದೀಪ ಪಾಡ್ದೆರ್. ಓಡೆನೆ ಪಾಡ್ದೆರ್ ಅವು ಪಂಡ ಚಿರತೆ ಬೈಪುಂಡ ತಮರ. ಐಕ್ ಐಕ್ ದೊಡಮಲ ಪನ್ಪುಂಡು, ಗಟ್ಟಿಡ ಬಾಕಿಲ್ ಪಾಡ್ಲಿ, ಚಿರತೆ ಬರ್ಪುಂಡು. ಕತ್ತಲೆ ದಾಲ ತೋಜಿ ಆವ. ಆವ, ದೊಡಮ್ಮ ದಾದ ಕಚ್ ಮಂದಿರನ್ ತುಕ್ಕ ಪೋಯ್. ಕಾಜಿಪು ಕೋರಿ, ಅಂಚ ಕೋರಿ ಮೂಲು ಕೋರಿ ಕಚ್ ಮಂತೀನಿ. ಯಾರಾಡೆ ಕುಲ್ಲರೆ ಪೋಯೆರ್ ಪಂಡ ಕಚ್ಪುಲ ಅಂತೆ ಕೊರ್ಂಡು ಪತಂ ಪೋಯೆರ್. ಕಜ್ಪು ತೋಜವೆ ತುಲೆ. ಕಜಿಪು ಗಮ್ಮ ಪನ್ಪುಂಡು ಕೋರಿದ ಕಜಿಪು ದೊಡಮ್ಮ ಮಂದಿನ. ಅಂಚ ಇನಿ ಪೂರ ಬೇಲೆ ಆತುಂಡು. ಅಂಚ ಯಾನ್ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ, ಲಾಂಗ್ ಆಂಡಂದೆನ್ನುವೆ. ನಿಕ್ಲೆಗ್ ಇಷ್ಟ ಒಂದೆನ್ನುವೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. Thank you, bye.